Hi guys, welcome back to Dubai Marlu. So ini engulu patthina fish fry maltondilla engul levin saldana or ini special recipe maltondolleru. So please watch mal play video at the end. You will mikle gottapundu encha special fry malpuni andu engul kudla dakulu Dubai du Meen pattundu mulu fry malpuni. Video tule gammat apundu. So see you. Guys, eat mini ingulu pattiya. So ingulna chef ini ite clean maltundulleru fish. Undu ingulna kitchen elle kitchen matra Dubai de malla kitchen mast costly undu. Na special recipe avundu. So ini tuka dada maltundulleru panle surprise continue. So video tondupule ingula irege surprise kordu ondi special recipe patambarandulla fish fry. So le meen pura clean and itte masala ready maltundulleru ingulna chef Levin Saldana. So dadi special dadi ni special daliji tuka masala malpe tuka masala paduwe tuka bakka itte first gu uppu ante uppu paadu aita bakka uppu ಒಂದು ಮಂಜಲ್ದ ಬಡಿ ಯಾನ್ ಪಂತೆ ದುಂಬೆ ಸ್ಪೆಷಲ್ ಮಲ್ಪರೆ ಇನ್ನ ಮಂಜಲ್ದ ಬಡಿ ಪೂರ ನಾರ್ಮಲ್ ಅಂಡ್ ಪಚ್ಪಾಗ ಸ್ಪೆಷಲ್ ರೆಸಿಪಿ ಮಲ್ಪು ಗಂಜಿ ಒಂದು ಮಿಕ್ಸ್ ಮಲ್ತು ಒಂಜಿ 15 ನಿಮಿಷದ ಈಕ ಆತ್ ಪೊರ್ತುಡು ಒಂಜಿ ಮಸಾಲ ದೆಪ್ಪೆ yellow fish ini ಒಂದು ಗಮ್ಮತ್ತ ಅಂಡ್ ಗೊತ್ತಂಡೆ ಇತ್ತೆ ಮೊಟ್ಟ ಒಂಜಿ ಬ್ಯಾವರ್ ಸಿತ್ತಿಜಿ ನಾನು ಒಂದೊಂಜಿ ಲೈಟ್ ಬತ್ತೊಂದು ಇದ್ರಲ್ಲಿ ಒಂದು ಗಮ್ಮತ್ ಹೆಂಗಲ್ಲ ಲೈಟ್ ಮ್ಯಾನ್ ಲೈಟ್ ಮ್ಯಾನ್ ರೆಡಿಯಾ ರೆಡಿ ಉಂಟು ಬಟನ್ ಒಂದು ಮಾರ ಚಾಲು ಮಲ್ಪಿಯಾ ಬ್ಯಾವರ್ಸಿ ಉಂಬೆ ಮರ್ಲೆ ಉಲ್ಟಾ ಬತ್ತೊಂದು ದಾದ ಮಲ್ಪೇನ ಓಕೆ ತುಕ ಒಂಜಿ ಶುಂಠಿ ತಂದೆ ಲೈಟ್ ಮ್ಯಾನ್ ಚೂರು ಮಿತ್ ಬಡಿಗೆ ಲೈಟ್ ಓಕೆ ಅಂತ ಶುಂಠಿ ತಜ್ಜಿ ಶುಂಠಿ ಒಂದು ಬೆಳ್ಳುಳ್ಳಿ ಮೂಜಿ ಕಾಯಿ ಮುಂಚಿ ಲಡ್ಡು ಲಿಂಬೆ ಬೊಕ್ಕ ಕೊತ್ತಂಬರಿ ಒಂದು ಪುದೀನ ಫಸ್ಟ್ ಗೂನೆಯನ್ನು ಎಡ್ಡೆ ಮಲ್ತು ಗ್ರೈಂಡ್ ಮಲ್ಪು ಮಿಕ್ಸ್ ಇರಬಾರ್ದು ಅವು ಲಿಂಬೆ ಅಂಚನೆ ಬಾಡ್ರನ ಪುಂಡಿರಿ ಉಂಡು ಪುಂಡಿರಿ ಪುಂಡೆರುಂಡ ಪುಂಟಿಲೆ ಕೊಜಾಬ್ ಕಂದ್ರೆ ಆ ಪೇಜ್ ಮಾರೆ ಕೊಜಾಬ್ ಫ್ರಿಜ್ ಉಂಡತ್ತ ಫ್ರಿಜ್ ಕೊಜಾಬ್ ನಿನ್ನ ಸಾರಿ ಲಿಂಬೆದ ಬೀಜ ಪೌಡರ್ ಚಿ ಲಿಂಬೆದ ಬೀಜ ಪೌಡರ್ ದೆತ್ತಿದೆ ದೀತೆ ದುಂಬೆ ಆಯ್ಕೆ ಮಾಸ್ಟರ್ ಶೆಫ್ ಅಂತಾರೆ ಈ ಸಲಿ ಸೀಡ್ಲೆಸ್ ಲಿಂಬೆ ಕಂದಿಜ ತಿಕ್ಕಿಜಿ ಓಕೆ ದಾದಲ್ಪುನು ದುಬೈಡ್ ವಾರ್ ಇಂಪೋರ್ಟ್ ಇಜ್ಜಿ ಪೂರ ಬಂದಾತು ನಿನ್ನ ಬೇಲೆ ಅವು ಒಂದು ಎಂಗ್ಲಡ ಬನೊಚ್ಚಿ ಎಂಗ್ಲೆ ಗೊತ್ತುಂಡು ಲೈಟ್ ಸರಿ ಪಾಡಿಯಾ ಮಾಲ್ಕ ಇತ್ತೆ ತುಲೆ ಇಂಚ ಪಾಡ್ದು ಇತ್ತೆ ಗ್ರೈಂಡ್ ಮಲ್ಪುಗೆ ಆಯ್ನ ದಾದನ ಸ್ಪೆಷಲ್ ರೆಸಿಪಿನಿ ತೂಕ ಎಂಚ ಆಪುಣಂದು ನೆಕ್ಕೊಂಜಿ ಕೊಜಾಬ್ ಒಂಜಿ ಆಡ್ ಮಲ್ಪರೆಂಡು ಕಣಬಲೆ ಕೊಜಾಪು ಕಣಬರ್ಗ ಉಂತುಲೆ ಕೊಜಾಪ್ ತೆಪ್ಪುಗ ಉಂತುಲೆ ಇತ್ತೆ ಫ್ರಿಜ್ ಸಾಮಾನ್ ತುಲೆ ದುಬೈಡ್ ಪೂರ ಫ್ರಿಜ್ ಒಂಜೇ ಕಡೆ ಉಪ್ಪುಂಡು ಕೊಜಾಪ ಆಂಡ್ ಫ್ರಿಜ್ ಕ್ಲೋಸ್ ಮಲ್ಪುಗ ಓಕೆ ಹೋಯ್ ಇದನ್ಲೆ ಕೊಜಾಪು ಕೊಜಾಪ್ ಪಾಡಂದುಲ್ಲೇರು ಒಂದು ಫಿಶ್ ಫ್ರೈ ಇದ್ದ ಪುದರ್ದ ಅದೇ ಉದರ್ ಗೊತ್ತಿಜ್ಜಿ ನಮ್ಮನೆ ದೀಕ ಒಂಜಿ ಓಕೆ ಇತ್ತೆ ಕಮೆಂಟೆಡ್ ಪಾಡುವೆರಕಲು ಕಮೆಂಟ್ ಬಂದ್ಲೆ ದಾದ ಪುದರ್ ದಿಯೋಲಿ ಅನ್ನೊಂದು ಓರನೆ ಯೋಪಡೆ ನೀರಾಣ ಮಾರೆ ಕೊಜಾಪ್ ಉಂಡತ ಅವು ಉಂದಾಪುಂಡು ಟೈಟ್ ಆಪುಂಡು ಇರೆಗ್ ಒಂದು ಮೊನೆ ತೂ ಲೆಕ್ಕ ಒಂದುಂಡತೆ ಲೈಟ್ ಕೊರು ಮೇರ್ ನಾಯಲ್ ಲೋಬೋ ಅಂದು ಮೇರ್ನ ಸಿಂಗಿಂಗ್ ದ ಬಾರಿ ಮರ್ಲುಂಡು ಆರೆಗ್ ದಿನೋಲ ಲಕ್ಕದ ಬ್ರಷ್ ಮಲ್ಪುಜರ್ ಹಂಡಲ ಗಿಟಾರ್ ಗೊಬ್ಬೊಂದು ಉಪ್ಪೇರು ಮಾತ್ರ ಬತ್ತಲೆ ಲೈಟ್ ಬತ್ತಲೆ ಲೈಟ್ ಬತ್ತಂದುಲ್ಲೇರು ಇನಿ ಮಸ್ತ್ ಹೆಲ್ಪ್ ಆಂಡ್ ಮೇರ್ ಬತ್ತದು ಎಂಕ್ಲೆಗ್ ಲೈಟ್ ಬತ್ತಾರೆ ಗನ ಬೋಡಿತ್ತುಂಡು ಅಂಚ ಮೇರ್ ಬತ್ತದ ಯಾರು ಪಂಡ ಲೈಟ್ ಬತ್ತನ ವರ ಎಲ್ಲ ರೆಡಿ ಆಂಡ್ ಮೇರ್ನ ದಾದ ಅಂದು ಗೊತ್ತಿತ್ತು
ದನಿ ದಾದಿ ಮಸಾಲ ದಾದ ಇದು ಮಸಾಲ ಚೂರು ಎಕ್ಸ್ಪ್ಲೇನ್ ಮಲ್ಪೋರ ಹೌದಾದ ಪೌಡರ್ ಅವು ಕಡೆ ತೋಚ್ಪಾಯಿನ ಪೂರ ಕೋಕಿ ಪೂರ ಗ್ರೈಂಡ್ ಮಂತ್ ರೆಡಿ ಅಂಡ್ ಇತ್ತೆ ಒಂದಂತೆ ಮೈದಾ ಬಾಡ್ನು ಮೈದಾ. ಥಿಕ್ನೆಸ್ಗೋಸ್ಕರ ಓಕೆ ಅಂತೆ ಕಾರ್ನ್ಫ್ಲವರ್ ನೆತ್ತ ಬೊಕ್ಕ ಅಂತೆ ಗರಂ ಮಸಾಲ ಬಾಫತ್ ಮಸಾಲ ಉಂಡು ಮುಲ್ಪ ಐಟ್ಲು ಉಂಡು ಅಂಡಲ ಅಂತೆ ಗರಂ ಮಸಾಲ ಪಾಂಡ ಬಾರಿ ಲಾಯ್ ಪರಿಮಳ ಇರ್ಕು ಅಂತೆ ಮಂಜಲ್ ಪೊಡಿ ಅವು ಐಕ್ ಪಾಡ್ದಿತ್ತೆ ಅವೇನು ದೆಕ್ಕರೆಂಡು ಅವೇನು ದೆಕ್ಕದ ಪೂರ ರೆಡಿ ಇದಿತ್ತೆ ಅಂತೆ ಮಂಜಲ್ ಪೊಡಿ ಆಯ್ತು ಬೊಕ್ಕ ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ಬೊಕ್ಕ ಇನ್ನು ನಮ್ಮ ರೆಗ್ಯುಲರ್ ಸವಿತಾ ಬಾಫತ್ ಒಂದು ಕುಡ್ಲ ಸ್ಟೋರ್ದೆ ಆಯ್ತು ಒಂದು ಕುಡ್ಲಾಡ್ದೆ ಡೈರೆಕ್ಟ್ ಬತ್ತೋಯ್ದಿನ ಊರು ಬತ್ನಪ್ಪಾಗ ಓಕೆ ಒಂದು ನೆಡ್ಡೆ ಮಲ್ತು ಮಿಕ್ಸ್ ಮಾಡ್ತೀನಿ ಮತ್ತೆ ಮಸಾಲ ಪೂರ ರೆಡಿ ಅಂಡ್ ಒಂದು ಬೇವು ಸೊಪ್ಪು ತಿಕ್ಕುಂಡು ಬೇವು ಸೊಪ್ಪು ನೆಕ್ಸ್ಟ್ ಓಡು ತಿಕ್ಕಿನ ಬೇವು ಸೊಪ್ಪು ಪಕ್ಕ ನೆಕ್ದಂತೆ ನೆಕ್ ಕಸೂರಿ ಮೇಥಿ ಅಂತೀರಿ ಬಂತೆ ಬರ್ತದೆ ಕೊಂಚ ಮಲ್ತು ಆಡೋಡು ಬಾಡ್ ದಾಲಾ ಬಜಿ ಓಕೆ ಮಿಕ್ಸ್ ಮಾಡಿ ಮತ್ತೆ ಒಂದು ಸ್ಪೆಷಲ್ ರೆಸಿಪಿನ ಇರ್ನ ಒಂದಂತೆ ಸ್ಪೆಷಲ್ ರೆಸಿಪಿ ಓಕೆ ನೆಕ್ಸ್ಟ್ ದಾದ ಎಕ್ಸ್ಟ್ರಾ ಫ್ಲೇವರ್ ಬರ್ಕೊಂಡು ನಾರ್ಮಲ್ ಎಂಕಲ್ನ ಹೋಟೆಲ್ ಎಂಕಲ್ ದಾದ ಮಲ್ಪು ಅಂತೆ ಐದು ದಾದ ಎಕ್ಸ್ಟ್ರಾ ಫ್ಲೇವರ್ ಉಂಟು ಇರ್ನ ನೆಕ್ಸ್ಟ್ ಗಾರ್ಲಿಕ್ ಒಂದು ಜಾಸ್ತಿ ಉಂಟು ಅವು ಎಲ್ಲ ಬಾಡುವೆ ಗಾರ್ಲಿಕ್ ಇನ್ನದ ಸಾವಿ ಬಾಡುನ ಜಾಸ್ತಿ ಪೂರ ಹ್ಯಾಂಡ್ ಮೇಡ್ ಮಸಾಲೆ ಬಾಫಾತ್ ಬುಕ್ಕ ಪೂರ ಬುಂಡ ಪೂರ ಬಂಡಲ್ ರೊಟ್ಟಿ ಪೂರ ಬಂಡಲ್ ರೊಟ್ಪುನಿ ಪಾಡ್ಲೆ ನಿನ್ನ ಮೂಜಿ ಬೀಜ ಬುರ್ಕ ಲಿಂಬೆದ ಮೂಜಿ ಬೀಜ ಬುರ್ನು ಅವಳು ಆಯ್ತಾ ರೆಸಿಪಿ ಒಟ್ಟಿಗೆನೆ ಅವು ಯುನಿಕ್ ಅವು ತೆಲಿಕದ ಬೊಲ್ಲಿ ತುಲೆ ತೆಲ್ಪುನ್ ತುಲೆ ಆಪ್ತಿನ ಮಿಸ್ಟಿಕ್ ಆಂಡೆ ಬೊಕ್ಕದ ತೆಲ್ಪು ಮಿಸ್ಟೇಕ್ ದನಿ ಮುಂದ ఆయన ಮೋನೆ ಬಾಡ್ವೆ ಮೂಲ ಹತ್ತು ಕ್ಯಾಮರಾಗ ಹತ್ತು ಮಿತ್ತದಿಲ್ಲ ಮಿತ್ತು ಕೈ ಮಿತ್ತು ಓಕೆ ಮಸಾಲ ಉಪ್ಪು ಅಂತ ಮಾಡಿಯಾ ಉಪ್ಪು ಕಮ್ಮಿ ಅಂಡ ಖಾರ ಆತು ಸರಿ ಉಂಟು ಬ್ಯಾವರ್ಸಿ ಇಜ್ಜೆ ಉಪ್ಪು ಕಮ್ಮಿ ಅಂಡಲ ಖಾರ ಖಾರ ಮುಂಚೆ ಖಾರ ಮುಂಚೆ ನೀರು ಉಪ್ಪು ಜಾಸ್ತಿ ಆಯ್ತು ಮುಂಚೆ ಖಾರ ಬಂಡ ಒಂದು ಮುಂಚಿದ ಬಡಿ ಖಾರ ಉಪ್ಪು ಜಾಸ್ತಿ ಅಂಡಲ ಚಪ್ಪೆ ಹೌದಲ್ಲ ಉಪ್ಪು ಕಲೆಗಲೇ ಸಮಾಲೆ ರೀ ಅವು ಮೀನೊಟ್ಟಿಗೆ ಇದ್ದಾವೆ ಅವು ಎಂಕ್ಲು ಅಂತೆ ಕಮ್ಮಿ ತೋಜುಂಡು ಒಂದು ಎಡ್ಡೆ ಉಂಡಿಯಾ ಸೈಡ್ ಬಿಸ್ಕಿಗೆ ಸೈಡ್ ಬರೆಯಾನೆ ಎಲ್ಲ ಲೊಂಚ ಬರೀತು ನಂತರ ಸೋಸೇಜ್ಗಳನ್ನು ಬಜೆದು ಉರ್ಲ್ಯಾರ ತೇಗ ಊರ್ನಾದಂತು ಓಕೆ ಇತ್ತು ಫಿಶ್ ರೌಂಡ್ ಅಬೌಟ್ ಒಂದುಂಡು ಕೈಪಾಡು ಉಳ್ಳ ಎಟ್ಟೆ ಕೈಪಾಡು ಒಂದು ಸೆಟ್ ಮಾಡ್ರಂಡು ಓಕೆ ಒಂಚೆ ಎಣ್ಣೆ ಪಾಡಿಗ ಬೆಚ್ಚ ಇನ್ನು ಬೆಚ್ಚ ಬಗ ದಾದ ಅನ್ಪರ್ ಫಿಶ್ ಫ್ರೈ ಬಾರಿ ಎಡ್ಡೆ ತೋಜೊಂದುಂಡು ಮಸಾಲ ಪೂರ ಒಯ್ತುಂಡು ಅರ್ಧ ಗಂಟೆ ಮ್ಯಾರಿನೇಷನ್ ಮುಕ್ಕಾಲು ಗಂಟೆ ಮ್ಯಾರಿನೇಷನ್ ಆಂಡ್ 3/4 ಗಂಟೆ ಮ್ಯಾರಿನೇಷನ್ ಮಲ್ಪೊಡಿಗೆ ಇಂಚ ಕಟ್ಟೆ ಮಲ್ಪೊಡಿಗೆ ಇತ್ತು ಎಣ್ಣೆ ಇಡ್ಬಿಡ್ಕ ನಾನು ಬುಡ್ಪುನಿ ಎಣ್ಣೆ ಬೊಕ್ಕ ನೀರು ಇಡ್ಬಿಡ್ಪಾನ ಹೌದಾ ಎಣ್ಣೆ ಪಾಡು ಎಣ್ಣೆ ಪಂತ ಇತ್ತ ಎಣ್ಣೆ ಇಡ್ಬಿಡ್ಕಾಗೆ ಬೋಡಾ ಮಿಕ್ಕಿ ಸೀರಾ ಬೋರ್ಡ್ ಸ್ವಲ್ಪ ಎಲ್ಲ ಬಂತುಗ ಸೊ ದುಬೈಡ್ ಇಂಕಲ್ ಮೊದಲೇ ನಕಲು ಕುಡ್ಲದ ಫಿಶ್ ಫ್ರೈ ಮಾಡ್ತಂದಿಲ್ಲ ನೀನ್ ದುಬೈ ಇದ್ದಾನೆ
ಮೀನ್ Recipe ದುಬೈ ಇದು ಆಂಡಲ ಪಂಪುನಿಯ ಮಾರೆ ಸಾವು ಐಪಡಿ ಐದು ಸಾಸೇಜ್ ಮಾಡ್ತದೆ ಏಪ ಸಾಸೇಜ್ ಫ್ರೈ ಮಾಡ್ತೀವಿ ಇದೆಲ್ಲ ಫ್ರಿಜ್ ಇಡ್ದಿಲ್ಲ ಎಲ್ಲ ಸಾಸೇಜ್ ಜೋಲಿ ದೆಪ್ಪ ದೆಪ್ಪ ಇಕ್ಕನ ಸಾಸೇಜ್ ದೆಪ್ಪ ನಿಂಕ ಎಂಗ್ಲ ತಿನ್ನುಂಡ ಫ್ರೈ ಆಡು ಫ್ರೈ ಒಂದೊಂದು ವಾವ್ ವಾವ್ Chef Levin Saldana, please follow and subscribe for more videos. ಬರ್ಪ ತೀರ ಬರ್ಪ ಟೇಸ್ಟ್ ಬಂಪುನ ಎಂಚ ಟೇಸ್ಟ್ ಇಪ್ಪುನು ಮನ್ ತೊಚ್ಪಾರೆ ಬರ್ಪ ನಮ್ಮ ತೀರ ಹಾ. ಅದೇ ಮುಟ್ಟ ಬಾಯ್ ಬಾಯ್ ಬೊಕ್ಕ ಜಾಸ್ತಿ ಆಸೆ ಪಾಡೊಡ್ತಿ ನಮ್ಮಕ್ಲ ಬಂಜಿಬೇನೆ ನಾವು ನಮಕ್ಲ ಬಂದಿವೇನೆ ಯಾವ ನಮ್ಮಕ್ಲ ಬಂಜಿಬೇನೆ ಮಲ್ಪರ ಬಿಡೊಡ್ತಿ ಪಾಪ ಎಂಗೆಲ್ಲ ಲೈಟ್ ಮ್ಯಾನ್ ಮಸ್ತ್ ಟೆನ್ಷನ್ ಇಡಲ್ಲೆ ಬಂದಿವೇನೆ ಅಪ್ಪಣ ದೇವರೆಡ್ಡ ಮಲ್ಪಡ ಓಕೆ ಒಂದು ಬ್ಯಾಕ್ ಆಫ್ ದ ಸೀನ್ ಒಂದು ಮರಲೆ ಎಂಗೆಲ್ಲ ಮಲ್ಲ ಆಕ್ಚುಲಿ ಬ್ಯಾಕ್ ಆಫ್ ದ ಸೀನ್ ಬರೋದು ಅಂಚೆ ಗೊತ್ತೇ ನಾಳೆ ಗಿಟಾರ್ ಗೊಬ್ಬ ಐತೆ ಎಂಗೆಲ್ಲ ಜನ ಗಿಟಾರ್ ಗೊಬ್ಬರ ಮನಸ್ಸ ಒಂದುಂಡ ಈಗ ಪಾಪ ಗೊಬ್ಬರ 1 2 3 ಗೋ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಪುಟ್ಟೊಂದುಂಡುಗೆ ಐಟು ಒಂಜಿ ಕಿಂದಿಗು ರೆಕ್ಕೆ ಪುಟ್ಟೊಂದುಂಡುಗೆ ಕಲ್ಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿಂದಿಗು ರೆಕ್ಕೆ ಪುಟ್ಟೊಂದುಂಡುಗೆ ಒಣಸಿಗೆ ಕುಲ್ದ ಇತ್ತೆ ಫಿಶ್ ಫ್ರೈ ಆತುಂಡು ತೂಕ ಎಂಚಾಂಡ ಅಂದು ಪುಡಿ ಪೂಂಟೊಂದುಲ್ಲೆ ಲಿಂಬೆ ಪುಡಿ ಹತ್ತು ಮಾರ ಪುಳಿ ಪುಲಿ ಪೂಂಟೊಂದುಲ್ಲೆ ಇವ ಇತ್ತೆ ಎಂಗಳು ಟೇಸ್ಟಿಂಗ್ ಮಲ್ಪುಗ ತೂಕ ಎಂಚಾಂಡಂದು ಫಸ್ಟ್ ಎಂಗಳು ಶುರು ಮಲ್ಪೇರು ಎಂಗಲ್ನ ಲೈಟ್ ಮ್ಯಾನ್ ಪ್ಲೀಸ್ ಪ್ರೊಸೀಡ್ ತುಲೆ ಫಿಶ್ ಎಂಚಾಂತ ನಂದು ಎಲ್ಲೆಡ್ದು ಶುರು ಮಾಡ್ಕೊಂಡ ಪಂಡ ಎಲ್ಲಿಯ ಟೇಸ್ಟ್ ಜಾಸ್ತಿಗೆ ಓಕೆ ಅಂಚ ಅವು ಯಾನೇ ಬರ್ತಿದ್ದೀನ ಈತ ಯಾನ್ ಪರ್ತದೆ ಗಂಡ ಈ ಪರ್ತನೆ ಯಾನ್ ದಿನಲ್ಲ ಇಲ್ಲ ಗೊತ್ತುಂಟ ಸಾಲಿಡ್ ವೆರಿ ನೈಸ್ ಶೆಫ್ ಥ್ಯಾಂಕ್ ಯು ಸೋ ಮಚ್ ಮಸಾಲ ಸಾಲಿಡ್ ಎಂಟ ಆತನಿಗೆ ನಿಜ ಎಡ್ಡೆ ಆತನಿಯ ಸತ್ಯ ಅಂತ ಸಾಲಿಡ್ ಆಯ್ತು ನಿಮ್ಮೆ ಉಣಿ ಟೇಸ್ಟ್ ಎಡ್ಡೆ ಉಂಡು ಮಾತು ಎಡ್ಡೆ ಉಂಡು ಉಪ್ಪು ಖಾರ ಚಪ್ಪೆ ಪೂರ ಎಡ್ಡೆ ಉಂಡು ಚಪ್ಪೆಂಡ ಪೂರ ಎಡ್ಡೆ ಉಂಡು ಎಂಗಲು ಮಸ್ತ್ ಥ್ಯಾಂಕ್ಸ್ ಪಂಪ ಎಂಗಲ್ ಲೆವಿನ್ ಸಲ್ಡಾನಗ್ ಎಂಗಲ್ನ ಶೆಫ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಇಂಬೆ ಬೊಕ್ಕೊಂಜಿ ವಿಷಯ ಇಂಬೆ ಟೊಪ್ಪಿದಾಯ ಪಾಡ್ದೆ ಗೊತ್ತುಂಡ ಮಂಡೆ ಬರ್ವಂಡೆ ತಾಕ್ಲೆ ನೆಕ್ಸ್ಟ್ ವಿಡಿಯೋಗು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪ್ಲೀಸ್ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ಪ್ರೆಸ್ ಮಲ್ಪಲೆ ನೆಕ್ಸ್ಟ್ ಪಂದ್ರೆ ನೆಕ್ಸ್ಟ್ ಎಂಕುಲು ಒಂದು ಟೂರ್ ಪೋಂದುಲ್ಲ ಐತ ವಿಡಿಯೋ ಎಂಕುಲು ಅಪ್ಲೋಡ್ ಮಲ್ತೊಂದುಲ್ಲ ಆಯ್ನಾತ್ ಬೇಗ ಸೊ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಕಮೆಂಟ್ ಅಂಡ್ ಶೇರ್ ಪ್ಲೀಸ್ ಥ್ಯಾಂಕ್ ಯು ಸೋ ಮಚ್